ನಾಟಕ ರಂಗದ ಪ್ರತಿಭಾವಂತೆ ಜವಣಿ ನಿರ್ದೇಶಕೆ ಅಂಜನೆ ಎಡ್ಡೆ ಪುಗರ್ತೆದ ಕಲಾ ಸಂಘಟಕ್ಕೆ ಬೊಕ್ಕ ಪೊಸ ರೀತಿದ ನಾಟಕಗಳನ್ನು ರಂಗಗೂ ಅರ್ಪಣೆ ಮಲ್ತದ ಅವೇತು ಯುವ ಕಲಾವಿದರನ್ನು ತುಳು ರಂಗಭೂಮಿಗೆ ಪರಿಚಯ ಮಲ್ತಿನ ತುಳುವೆರೆ ತುಡರು ಸುರತ್ಕಲ್ ತಂಡದ ಸಂಚಾಲಕ್ಕೆ ಮಧು ಬಂಗೀರ ಕಲ್ಲಡ್ ಕಂಬೇರ್ನ ಒಂಜಿ ಪರಿಕಲ್ಪನೆದ ಪೆರಿಯ ರಂಗ ಕಲಾವಿದರನ್ನು ಪಾತೆರ್ಪಾದು ಅಕ್ಲೆನ ಅನುಭವ ಅಮೃತುಲೆನ ಆ ಸಬಿನ್ ಎಲ್ಲಿಯ ಕಲಾವಿದರಿಗೆ ಪಟ್ಟೋಡು ಆ ಮೂಲಕ ರಂಗಭೂಮಿ ಉಂತಿನ ನೀರ ಒಂದೆ ಪರಪುನ ತೆಲಿ ನೀರ ಸುದೆ ಆದ ಪರಪೋಡು ಪಂಪಿನ ಒಂಜಿ ಅಂಗಡು ನಡಪೊಂದು ಪುನಃ ಈ ಪಾತೆರ ಕಥೆ ಕಾರ್ಯಕ್ರಮಗೂ ಇರೇನು ಮೋಕೆಡೆ ಎತ್ಕೊಂಡೊಂದುಲ್ಲೆ ಅಣ್ಣ ಸಂತೋಷ ಪಾಲ್ಪಡೊಂದುಲ್ಲೆ ಸರಪಾಡಿದ ಸರ್ಪೆ ತುಳುವ ಶ್ರೀ ಅಂಚನೆ ಅಂತಾರಾಷ್ಟ್ರೀಯ ಆರ್ಯಭಟ ಪ್ರಶಸ್ತಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ತುಳುನಾಡದ ಪೆರ್ಮೆದ ಕಲಾವಿದೆ ಸರಪಾಡಿ ಅಶೋಕ್ ಶೆಟ್ರು ಯಕ್ಷಗಾನ ರಂಗೋಡು ಒಂಜಿ ಪುದರ್ ಲಕ್ಕದ ಕೇಳು ನಾವು ಸರಪಾಡಿ ಅಶೋಕ್ ಶೆಟ್ರಣ್ಣ ಅಣ್ಣ ಈ ರಂಗದ ಬದುಕದ ಆಕರ್ಷಣೆ ಇರೆಗ್ ಎಂಚ ಪುಟ್ಟುಂಡು ನೆಕ್ ಇರೆಗ್ ಕಲಾ ಗುರುಕುಲು ಏರು ಬೊಕ್ಕ ಈ ಯಕ್ಷಗಾನ ರಂಗಭೂಮಿದ ಇರ್ನ ಪಯಣದ ನಡತದ ಬತ್ತಿನ ಸಾಧಿದ ಒಂಜಿ ನೆಂಪುನು ಇತ್ತೆ ಮನ್ಪೊರ ಪನೆರೆ ಭಾರ್ಯಾತ ವಿಚಾರವುಳ್ಳ ನಾನು ಸಂಕ್ಷಿಪ್ತವಾದ ಸೀಮಿತ ಒಂಜಿ ಅವಧಿದ ಈರ್ನ ಒಂಜಿ ಪಾತ್ರಕತೆಕ್ಕೆ ಯಾನೆ ಒಗ್ಗೊಂದು ಪಂಡೊಂದುಲ್ಲೆ ಬಲ್ಲಣ ತೂಲೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಕರಾವಳಿ ಪ್ರದೇಶ ಮೂಲು ಯಕ್ಷಗಾನದ ಒಂಜಿ ತವರೂರು ಪಂದುಲಿ ದೈವಾರಾಧನೆ ದೇವರನ ಆರಾಧನೆ ನಾಗಾರಾಧನೆ ಇತ್ಯಾದಿ ಆರಾಧನೆ ಕಲೆಕ್ಲಿಡ್ ಒಂಜಿ ಐನಂಚಿನ ಯಕ್ಷಗಾನ ಏನಿ ದೇಶ ವಿದೇಶಡು ಪ್ರಸಿದ್ಧಿನ ಪಡೆಯೊಂದು ಅಂಚಿನ ಪರಮ ಪಾವನವಾಯಿನ ತುಳುನಾಡದ ಮಣ್ಣಡಿ ಕೃಷಿಕ ಕುಟುಂಬಡು ಯಾನ ಜನ್ಮಗು ಬತ್ತೆ ಬಾಲ್ಯುಡೆ ಸ್ವಭಾವತ ಯಕ್ಷಗಾನನು ಮೆಚ್ಚಂದನೆ ಏರ್ಲೆಜ್ಜಿ ಅಬಿಟ್ಟು ಯಾವಣವರಿ ಇಲ್ಲಿ ಪುನಗ ಶಾಲೆಗೆ ಹೋದ್ವಿ ಪುನಗ ರಡ್ಡನೇ ತರಗತಿ ಪುನಗ ಅವರಿ ಕಟೀಲ್ ಮೇಳದ ಆ ಕಾಲದ ಪ್ರಸಿದ್ಧ ಅವರಿ ಕಲಾವಿದೆ ಡಿ ಸಂಜೀವ ಪನ್ಬಣಾರು ಎಗ್ಲಿಗೆ ಯಾನ ಕಲ್ಪನಾ ಶಾಲೆಡೆ ಯಕ್ಷಗಾನ ಕಲ್ಪ ಹೊಂದಿದ್ದೀರಿ ಒಂಜಿ ಕ್ಲಾಸ್ಗೆ 5 ವಯಸ್ಸದ ಕೊರ್ದಿ ಯಾನ ಕಲ್ಪೆ ಆರಂಭಗಳು ಅಂದೆ ಅವು ಎನ್ನ ಮನಸ್ಸಿಗೆ ಯಕ್ಷಗಾನದಲ್ಲಿ ಬಿತ್ತನಾರು ಬಿತ್ತದ ಬಿಡಿಯರು ಅವು ಬೊಕ್ಕ ಅಂಚನೆ ಇತ್ತದೆ ಸಮಯ ಸಂದರ್ಭ ಕೆಲವು ಕರೀಡರ್ ಬೊಕ್ಕ ಯಾನೆ ಪ್ರೌಢಶಾಲೆ ಹೈಸ್ಕೂಲ್ ಜೀವನಕ್ಕೆ ಹೋದಾಗ ಅಲ್ಪ ಅನಿರೀಕ್ಷಿತವಾದ ಸಕಲೇಶ್ಪುರತ್ತ ಬಾಳ್ಳುಪೇಟೆ ಬಂದ್ಮನ ಶಾಲೆ ಕಲ್ಪದ ಹೊರತು ಅಲ್ಪ ಮುಟ್ಟರಂಜಿ ಪ್ರಾಥಮಿಕ ಶಾಲೆ ಅವಲೋರಿ ನಮ್ಮ ಊರದ ಕಾರ್ಕಳದ ನಕ್ರೆ ಬಿಪಿನ್ ಪಾಲ್ ಪಂಬನ ಅಧ್ಯಾಪಕರಾದಿದ್ರು ಆ ಯಕ್ಷಗಾನದ ಭಾರಿ ಆಸಕ್ತ ಅಧ್ಯಾಪಕರು ಅವರು ಮತ್ತೆ ತರಬೇತಿ ಕೊರದು ವರ್ಷಗೊಜ್ಜಿ ಮಲ್ಲ ಮಟ್ಟದ ಯಕ್ಷಗಾನ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡ್ತಿದ್ದೀರಿ ಯಾನು ಹೈಸ್ಕೂಲ್ ಹೋಗಿ ಪುನಃ ಅನಿರೀಕ್ಷಿತವಾದ ಆ ಒಂಜಿ ತರಬೇತಿ ಹೋಗಿದ್ದ ಬರೀ ವ್ಯಕ್ತಿನ ಭೇಟಿಯಾಡಿ ಆ ಯಕ್ಷಗಾನ ಕಲ್ಪರ ಹೋಗಿಲ್ಲ ಅನ್ಕೊಂಡ ಎಂಕ ಗರಿಕೆ ಧರ್ಮ ಮನಸ್ಸು ಬರ್ಪಡ ಕೇಳಿ ಬರ್ಪಡ ಬಂದು ಇಟ್ಬೋದು ಭಾಗವಹಿಸೆ ಎಲ್ಲೊಂದು ಪಾತ್ರ ಎಂಕಲ ಕೊರ್ದಿದ್ದೀರಿ ಆನಿ ಅನಿರೀಕ್ಷಿತವಾದ ಪ್ರಧಾನ ಸ್ತ್ರೀ ಪಾತ್ರಧಾರಿ ಊರುದು ಬರೋಡಾಯಿರ ಬರನಿರ ಗೈರು ಹಾಜರಿಡಿ ಆ ಪಾತ್ರವನ್ನು ಯಾರು ಮಲ್ಪುರಾದ ಬರ್ತದೆ ಅವು ಆ ಪ್ರಸಂಗದ ಪ್ರಧಾನ ಸ್ತ್ರೀ ಪಾತ್ರ ಕುಮಾರ ವಿಜಯದ ಶಚಿ ಅನ್ಕೊಂಡ ಪಾತ್ರ ಅನಿವಾರ್ಯವಾದಿ ನಾನು ಮಲ್ತದೆ ಮಾತೆರೆಗಳ ಖುಷಿಯಾದ ಬೆರಿ ತಟ್ಟಿಯರು ಪ್ರೋತ್ಸಾಹ ಕೊರಿದ್ರೆ ಅವು ಎಂಕೆ ಮುಖಾತ ಪ್ರಚೋದನೆ ಕೊಂಡು ನೇರವಾದ ಅಲ್ಪದ ಬರ್ತದೆ ಧರ್ಮಸ್ಥಳದ ಶ್ರೀ ಮಂಜುನಾಥ ಸ್ವಾಮಿ ತರಬೇತಿ ಲಲಿತ ಕಲಾ ತರಬೇತಿ ನೆಟ್ಟಿ ಖ್ಯಾತ ಯಕ್ಷಗಾನ ಪಟುವಾದಿತನ ಯಕ್ಷಗುರುಂದೆ ಪುದರ್ಬಡಿನ ಪಡ್ರೆ ಚಂದು ಜೀವನದ ಪಡ್ರೆ ಚಂದು ಬಂದ್ಬಿಡಾರ್ದ ಧರ್ಮಸ್ಥಳ ಪರಮಪೂಜ್ಯ ಕಾವಂದೇರ್ನ ಮುಖಾಂತರ ಯಕ್ಷಗಾನ ಅಧ್ಯಯನ ಮತ್ತೆ ಒಂದು ವರ್ಷ ಇಡ್ಬೇಕ ಕಟೀಲ್ ಮೇಳದ ಬೆಟ್ಟ ಬೆಟ್ಟ ಮೇಳುಡು ತಿರುಗಾಟ ಮಲ್ತದೆ ಕಲಾವಿದೆ ಆದಿ ಕಲಾ ಸಂಘಟನೆ ಆದಿ ಪ್ರಸಂಗ ಬರೀ ಪುನಃ ಆದಿ ಈನಿ ರಂಗಭೂಮಿಡಿ ಈ ತೆತ್ತರಿಗೆ ನಾನು ಮಾತ್ರ ಯಕ್ಷಗಾನ ಪ್ರೇಮಿಲು ಅಭಿಮಾನಿಲು ಬಂಡ ಎನ್ನ ಉದ್ದೇಟದ ಮಲ್ಲಾತಿಗೆ ಅವು ಯಕ್ಷಗಾನ ಪ್ರೇಮಿಲು ಕಲೆನ ಪ್ರೋತ್ಸಾಹ ಮಲ್ಪನ ಜೊತೆಟ್ಟಿ ಕಲಾವಿದೆಯ ಏನಲ್ಲ ಬಲಪರ ದುಂಬು ಅವಕಾಶ ಮಲ್ತು ಕೂರಿ ಅಂಚನೆ ಮೇಳದ ಸಂಘಟಕರು ವ್ಯವಸ್ಥಾಪಕರು ಯಾನು ಸ್ಮರಣೆ ಮಲ್ಪಡೋದು ಕಲ್ಲಾಡಿ ದಿವಂಗತ ವಿಠಲ್ ಶೆಟ್ಟಿ ಬುಕ್ಕ ದಿವಂಗತ ಕರ್ನೂರು ಕರಗಪುರೈಕಲು ಅಂಚನೆ ಪಳ್ಳಿ ಕಿಶನ್ ಹೆಗಡೆ ಈಗಿನ ಮಾತ್ರ ಮಹಾನ್ ವ್ಯಕ್ತಿಗಳು ಅಕ್ಕನ ಮೇಳೋಡು ಎಡ್ಡೆ ಅವಕಾಶದ ಕೊರದು ಏನೊಂದು ಕಲಾವಿದೆ ಎಂದು ರಂಗಭೂಮಿಲಿ ಗೋಜರ ಅವಕಾಶ ಮಲ್ತುಕೊರಿದೆ ಅಕ್ಕಲಿಂದ ಈ ಪುರ್ತುಗು ಸ್ಮರಣೆ ಮಲ್ತುದಿಲ್ಲ ಅಂಚ ಯಕ್ಷ ಪಯಣ ಸಾಧಾರಣ ಇಡೆಗೆ 43 ವರ್ಷದ ಯಕ್ಷಗಾನದ ತಿರುಗಾಟ
ಒಂದು ಆತ್ ಯಕ್ಷಗಾನ ತರಬೇತಿಲ ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ವರವ ಪಡೆದಂತೆ ಪಾತ್ರದ ಲೆಕ್ಕನೆ ಯಾನ ಕಲ್ತದ ವಿದ್ಯೆ ಅವು ಸಮಾಜ ಹೆಂಗ್ ಕೊಡ್ತು ಎಲ್ಲಿದ್ದೇನೆ ಆ ಕೊರ್ತದ ಸಮಾಜಕ್ಕೆ ಎನ್ನದಾದ ಕೇಂದ್ರಗೆಂಡ ಪ್ರಶ್ನೆ ಉತ್ತರ ಇದ್ದೇನೆ ಅಂತ ಜ್ಞಾನ ಕಲ್ತದೆ ವಿದ್ಯೆಯನ್ನು 4 ಜನಕ್ಕೂ ఆయన ದಾನ ಮಲ್ಪುಣನೆ ಎನ್ನ ಮಲ್ಲ ಕರ್ತವ್ಯ ಧರ್ಮ ಎನ್ನಿದೆ ಎನ್ನ ಊರದ ಪರಿಸರದ ಈ ಜೂನಿಯರ್ ಕಾಲೇಜ್ ಹೈಸ್ಕೂಲು ఒక ಕಲ್ಲಡ್ಕ ಶ್ರೀರಾಮ ಶಾಲೆಡೆ ಇದು ఒక ಅಲ್ಲಿಪಾದೆ ಒಂಜಿ ಪ್ರಾಥಮಿಕ ಶಾಲೆಡ್ ಪೂರ ಯಕ್ಷಗಾನ ನೃತ್ಯಾಭ್ಯಾಸ ಒಂಜಿ 7-10 ವರ್ಷ ಕೊರಿಗೆ ಇದ್ರ ಬೊಕ್ಕ ಇಂಗನ ಊರದ ಸರಪಾಡಿದ ಶರಬೇಶ್ವರ ದೇವಸ್ಥಾನ ಅವಳು ತರಬೇತಿ 4 ವರ್ಷ ಉಚಿತವಾದ ಏರ್ಗ ಹಿಡಿದಿಲ್ಲ ಒಂಜಿ ಪೈಸೆಯಾನೆ ಪ್ರಯೋಜನ ತಿತ್ತನಂದೆ ಪಡೆಯೊಂದೆ ಯಾನ್ ಕಲ್ತನ ವಿದ್ಯೆನೆ ಅವು ಸಮಾಜದ ಅರ್ಪಣೆ ಅವ್ರನ್ನ ಉದ್ದೇಶಗಳು ಒಂದು ಆತ್ತು ಯಕ್ಷಗಾನದ ಅಭಿರುಚಿನ ಆಸಕ್ತರಿಗೆ ಕೊರತೆ ಬಂದ್ಕೊಂಡಂಗೆ ಸಂತೃಪ್ತ ಭಾವನೆ ಇಟ್ಕೊಂಡು ಯಕ್ಷಗಾನಡು ಬೇತೆ ಬೇತೆ ಮಜಲ್ಡ್ ಕೆಲಸ ಮಲ್ಪರ ಅವಕಾಶ ಸಿಕ್ಕಿದೆ ಒಂದು ಎಲ್ಲ ಸ್ವಂತ ಒಂದು ಸಾಧನೆ ಅಣಿಯಲ್ಲಿದ್ದಿ ಹಿರಿಯ ಕಲ್ನ ಆಶೀರ್ವಾದ ಅಂಜನೆ ಕಲಾ ಸರಸ್ವತಿ ಎರಡು ಕೈ ಪತ್ತದು ಇಡಿಮುಟ್ಟ ನಡಪಾದ ಬರ್ತದೆ ಬದುಕಡಿ ಸಿಹಿ ಕಹಿ ಪನ್ಮುನ ಪಾತ್ರ ಬಂಡಾರೆ ಯಕ್ಷಗಾನ ಪನ್ಮುನವು ಅವು ನಮ್ಮನೆ ಒಂದು ಪ್ರಪಂಚ ಈರ್ಲ ಬರೀ ಕಲಾವಿದ ಆದುಳ್ಳಾರ ಅಂತ ದೀರಿಗೆ ఆయన ವಿಸ್ತಾರವಾದ ಪಂಡ್ರಿ ಏನ್ ಶ್ರೋತ್ರ ವರ್ಗಕ್ಕೆ ಬೋಡಾದ ಪಂಡ್ಪೇನೆ ಕಲಾ ಪ್ರಪಂಚ ಪಂಡ್ಮನ ಆ ಒಂದು ಪ್ರೀತಿನೇ ಒಂದು ಲೋಕ ಆ ಲೋಕಡು ಭಾರ್ಯಾತ ಜನ ಪ್ರಯತ್ನ ಬರ್ತೇ ನನ್ನ ಮಾತಿರಿಗಳ ಪ್ರಯತ್ನ ಕೈಗೂಡುಗಿ ಪ್ರಯತ್ನ ಪಡೆಪನಲ್ಪ ಸೋಲು ಕೆಲವು ರಡ್ಲ ಸರಿ ಪ್ರಮಾಣದ ಸ್ವೀಕಾರ ಮಾಡ್ಬಿಡೋದು ಎನ್ನ ಬದುಕಲ್ಲಿ ಯಕ್ಷಗಾನ ಪಯಣಡು ಸಿಹಿ ಜೊತೆ ಕಹಿ ತಿಂತೆ ಅಲ್ಲ ಇತ್ತೆ ಸಿಹಿ ಅನುಭವ ನೋಡು ಎಂಚ ಬಂಡ ಜಾತಿ ಸಂಘ ಸಂಸ್ಥೆಗಳಲ್ಲಿ ಎತ್ತದೆ ಅಲ್ಲಿ ಗೌರವ ಕೊರದು ಇಲ್ಲಿ ಸನ್ಮಾನ ಮಲ್ಪನಾಗ ಆಣಿ ಪಡೆತನ ಕಷ್ಟ ಕಾರ್ಪಣ್ಯ ಉಂಡ ಮಾತ ಮದಪ್ಪರೆ ಸಾಧ್ಯ ಅಂಡಿ ಪ್ರೀತಿ ವಿಶ್ವಾಸದ ರಡ್ಡಿ ಎಡ್ಡೆ ಪಾತ್ರ ಚೇನಾಗ ಉಡಲ್ ದಿಂಡಿದ್ ಬರ್ಪುನು ಏನ ಲೆಕ್ಕನ್ನ ಲಕ್ಷಾಂತರ ಜನಗಳಿಪ್ಪೇರಿ ಕಲಾವಿದರಾದಿಪ್ಪೇರಿ ಕಲಾ ಪ್ರತಿಭೆರಕಲೆಪ್ಪು ಅವಕಾಶ ವಂಚಿತರಾದಿಪ್ಪೇರಿ ಎಂತ ನಾನೊಂಜಿ ಅವಕಾಶ ಕಲಾ ಸರಸ್ವತಿ ಕೊರಿಯರಿ ಅಂಚದೆ ನೆಟ್ಟೊಂಜಿ ಸೇವೆ ಮಲ್ಪುನ ಅವಕಾಶ ತಿಕ್ಕರಿ ಕಹಿ ಅನುಭವ ಬಂದ್ರ ಸರ್ವಸಾಮಾನ್ಯ ಯಕ್ಷಗಾನದ ಅಭಿರುಚಿ ತಿರಗಲೇ ಗೊತ್ತಿತ್ತು ಸಾಧಾರಣ 20-30 ವರ್ಷದ ದುಂಬು ಬೆಳ್ಮನ್ ಮೇಳ ಮಾಡ್ತಾನೆ ದಿವಂಗತ ಶೇಖರ್ ಶೆಟ್ಟಿ ಬಂದ್ರಾರಿ ಬೆಳ್ಮನ್ ಮೇಳ ಮಾಡ್ತಿದ್ದೀರಿ ಕಾಂಡೇಕಲು ಕಾರ್ಯಕ್ರಮ ಮುಗಿತೊಂದು ವ್ಯಾನ್ ಫೋನಾಗ ವ್ಯಾನ್ 70-80 ಮೀಟರ್ ಎತ್ತರ ತಿರ್ತು ಅವಘಡ ಅಪಘಾತ ಅದು ಯಾತ್ ಕಲಾವಿದರ ಅಂಗವೈಕಲ್ಯನ ಪಡೆಯಿರಿ ಆರು ವ್ಯವಸ್ಥಾಪಕರಿ ದಿವಂಗತ ಶೇಖರ್ ಶೆಟ್ಟಿ ಆನಿಯಾರಿ ಮರಣ ಹೊಂದಿರಿ ಆ ವ್ಯಾನಡಿ ಯಾಲ್ನ ಇತ್ತೆ ಯಾಲ್ನಂಜಿ ನನ್ನ ದೈವವಶಾತ್ ಪವಾಡ ಸದೃಶವಾದ ಬದುಕು ಒರಿಯಿರಿ ಅಂಚದ್ಯಾನ ಕಲಾವಿದ ನೀನು ಒರಿದುಲ್ಲೆ ಪವಾಡೋಡಿಲ್ಲ ಪವಾಡ ಅಂಚಿನೊಂದು ಅನುಭವ ಮಂಗಳೂರು ಆಕಾಶವಾಣಿ ಕನ್ನಡತ್ತಿನ ವಾಹನ ಅಪಘಾತ ಒಂದೊಂದು ಬದುಕಡಿ ಕಹಿ ಘಟನೆ ಬೊಕ್ಕ ನನೊಂಜಿ ಎಂಕಲ್ಲ ಎನ್ನ ಪರಿಸರ ಯಾನು ಬಂಟ್ವಾಳ ತಾಲೂಕದ ಮಣಿನಾಲ್ಕೂರು ಗ್ರಾಮದ ಅಖಿಲ ಮಗುರು ಪಂಪನ ಎನ್ನ ಹುಟ್ಟೂರು ಅಲ್ಪ ನೇತ್ರಾವತಿ ತುದೆ ಜೀವನದಿ ಎಂಗಲ ಅಪ್ಪಿಗೆ ಸಮಾನ ಆ ತುದೇಕ್ಕೆ ಒಂದು ಪಂಜವು ಮರಿಯಲ್ಲ ಪುರತುಗು ನೀರಿಗೆ ಬೂರಿಯರು ಪಾರೊಂದು ಬರ್ತದೆ ಯಾಲ ದೂರೋಡಿಕ್ಕೆ ಪಾರೊಂದು ಹೋದು ಯಾಲ್ನ ನೀರ್ದಲಾಗಿ ಆ ನೀರ್ದ ಸೆಳೆತ ದಿಕ್ಕಿದ್ದು ಯಾಲ್ನ ಆ ಪಂಜವಲ ಮಿತಿ ತಿರ್ತು ಹೋಗುನ ಪ್ರಾಣೋತ್ಕ್ರಮ ಪುರ್ತುಡು ನಾನು ಎನ್ನ ಜೀವದ ಆಶೆನ ಗುಡಿಯಾನೆ ಅನ್ನ ಹನ್ನೆಟ್ಟು ಬದುಕುಲ ಕೈಕಿಂದು ನಾನು ಅಲ್ಲಿ ದೇವರೇ ಎಲ್ಲೇ ಕಡ್ಡಿದ ರೂಪದ ಎನ್ನ ಕೈಗೆ ಆಧಾರ ದಿಕ್ಕಂಡು ಅಲ್ಲಿ ಬರ್ತದೆ ಮಿತ್ತು ಬರ್ತದೆ ಚೇತರಿಸದು ಇಲ್ಲಿ ಜೀವಂತವಾದ ಒರಿಯರೆ ಒರಿದುಲ್ಲೆ ಮತ್ತ ಕಲಾದೇವಿನ ಕಲಾ ಅಭಿಮಾನಿನ ಆ ಒಂದು ಆಶೀರ್ವಾದ ಅನುಗ್ರಹ ಪಂಪರಂಜನ ವಿಶ್ವಾಸಗಳು ಇದು ಎನ್ನ ಬದುಕಡಿ ಮರಪ್ಪರ ಆಬಂಧನಕ್ಕಿಂತ ರಡ್ಡ ದುರ್ಘಟನೆ ವ್ಯಾನ್ ಅಪಘಾತ ಪುಂಜವನು ನೀರಿಂದ ರಕ್ಷಣೆ ಮಲ್ಪನ ಆ ಸನ್ನಿವೇಶ ಆ ಪುಂಜವು ರಕ್ಷಣೆ ಮಲ್ಪೆ ಅಣ್ಣ ಬಾರಿ ಒಂಜಿ ಇರು ಕಲಾವಿದ್ಯೆ ಅಪ್ಪನ ಇರ್ದಿಲ್ಲ ವ್ಯಕ್ತಿಗತವಾದ ಇರು ಎತ್ತೆಡ್ಡೆ ಜನ ಪಂಡದು ಹೆಂಗ ಗೊತ್ತುಂಡು ಆದ ಈರ್ನ ಬದುಕದ ಈ ಕೈಪೆ ಘಟನೆಯನ್ನು ನಲ್ಲ ನೆನಪುದಿತ್ತರತ್ತೆ ಇಂದು ಬಾರಿ ದಾದನ ಆ ರಡ್ಡು ದುರ್ಘಟನೆ ಇರ್ದಲ್ಲ ಹಿರಿಯನ್ ಪಾರು ಮಂತಿನಿ ಅಪ್ಪೇಶ ಆರಾಧೆ ಪನ್ಪಿನ ಭಕ್ತಿ ಭಾವದ ನುಡಿ ಇರು ಪಂಡೊಂದುಲ್ಲಾರು ಅಣ್ಣ ಇರು ಇನಿತ್ತ ಈ ಒಂಜಿ ವೀರ ರಸಕ್ಕೆ ಹೆಚ್ಚಾದ ಜನ ಮನ್ನಣೆ ಪಡೆತಿಲ್ಲಂಚಿನ ಸರಪಾಡಿ ಅಶೋಕ್ ಶೆಟ್ರು ಸುರೂಕು ಮಲ್ತದಿನಿ ಸ್ತ್ರೀ ಪಾತ್ರ ಪಂದು ಕೇಳಿದಾಗ ಬಾರಿ ಆಶ್ಚರ್ಯ ಪಡು ಅಪ್ಪಗೈರಿಗೆ ಏತು ಪ್ರಾಯ ಅಣ್ಣ ಎಂಕ್ ಆ ಪೊರ್ತುಗು ಸುರೂತ ಪಾತ್ರ ಎನ್ನ ಅವತ್ತೆ
ಸುರುಟು ಎಕಡೆ ಪಂಡೆ ಶಾಲೆ ಅಯ್ಯೋ ಪೈಸೆ ಕೊರತು ಕಲ್ಪನಾ ಪೊರ್ತುಗು ವಿರಾಟ ಪರ್ವ ಪನ್ಪುರಂಜಿ ಪ್ರಸಂಗ ನಾನು ಗೋಪಾಲಕ್ಕೆ ಪನ್ಪುರಂಜಿ ಪಾತ್ರ ಸೂತ ಮೋನೆಗೆ ಬಣ್ಣ ಪುಜಿದ ಕಾರ್ ಗೆಜ್ಜೆ ಕಟ್ಟಣ ಪಾತ್ರ ಬಂಡ ವಿರಾಟ ಪರ್ವಡು ಗೋಪಾಲಕ್ಕೆ ಪನ್ಪ ಕೈಕಂಜಿ ವೆಪ್ಪನ ಒರಿ ಆ ಪಾತ್ರ ಬಂತೆ ರಡ್ಡನೆ ಏನನೆ ಮಿತ್ತು ಯಕ್ಷಗಾನಗೂ ದೆರ್ತು ಬತ್ತು ನಾವು ಕುಮಾರ ವಿಜಯ ಪ್ರಸಂಗದ ಶಚಿ ಬಂದ ಪಾತ್ರ ಅವಡನ ಬರೀ ಕೈಪೆ ಚೀಪೆ ರಡ್ಡಲ ದಿಂಗಿದ್ರೆ ಐಟ್ಲ ಕೈಪೆನೇ ಜಾಸ್ತಿ ಪಡೆ ಒಂದು ಬೈದಿನ ರಂಗಪಯಣ ಇರ್ನ ಈ ಯಕ್ಷಗಾನ ರಂಗ ಅತ್ತಂದೆ ಬೇಟೆವಾ ಮೊಜಲುಡೀರ್ ಇತೊರ್ತು ಬೆನ್ನಿ ಬೆಂತರ್ ಆಯ್ತಾ ಒಂದು ಅನುಭವ ಯಾನ ಎಕಡೆ ಪಂಡ ಮೂಲತಃ ಯಾನ ಕೃಷಿಕ ಕುಟುಂಬದೇ ಎಂಕುಲಂಜಿ ಕೃಷಿ ಉಂಡು ಅಲ್ಲ ಒಂಜಿ ಕೃಷಿ ಪದ್ಧತಿಯ ಪರಂಪರೆಯನ್ನು ಬುಡಂದ ಏನು ಮುಂದುವರಿಸೋದಲ್ಲೇ ನನ್ನ ಹಿರಿಯಗ್ಲಿ ಅಪ್ಪ ಮರ್ದು ಎಂಕ್ ಏನ ಪಾಲಕ ಬತ್ತನ ಭೂಮಿಡಿಯನ್ನು ಕೃಷಿ ಮಂತದ್ದು ಜೀವನೋಪಾಯಕ್ಕೂ ತೊಂದರೆ ಆವನ್ನ ರೀತಿಯ ಬದುಕಿಗೆ ಅವಕಾಶ ಉಂಟು ಯಾನು ಸಾರ್ವಜನಿಕವಾಗಿ ಸಮಾಜ ಸೇವೆಯನ್ನ ರಕ್ತಗತವಾದ ಬತ್ತನ ಭಾರಿ ಮಲ್ಲೊಂದು ಆಸಕ್ತಿ ನೆಕ್ಕಿನ ಕಾರಣ ಉಂಟು ಯಾನು ಬಾಲ್ಯಡು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಒಂದು RSS ஒரு ಸ್ವಯಂ ಸೇವಕೆ ಅದು ಐಟಿ ತರಬೇತಿನ ಪಡೀನಿ ಐಟಿ ಶಿಕ್ಷಕಿ ಪಣಪಣ ಒಂದು ಜವಾಬ್ದಾರಿ ಉಂಟು ಆ ಬೇಲಿನ ಪೂರ ಮಾಡ್ತಾನೆ ಐದು ಬೊಕ್ಕ ಅನೇಕ ಅಂಚ ಐಟಿ ತೊಡಗಿಸೋ ನಡೆದಾದ್ರ ಸಾಮಾಜಿಕವಾಗಿ ನಮ್ಮನ್ನು ತೊಡಗಿಸೋ ಅಂದ್ರೆ ಒಂದು ಸಮಾಜ ಸೇವೆ ಮಲ್ಪರ ಪ್ರಚೋದನೆ ಕೊರದು ಐದು ಬೊಕ್ಕ ನಾನು ಭಾರತೀಯ ಜನತಾ ಪಾರ್ಟಿ BJP ಈ ಕಾರ್ಯಕರ್ತೆ ಆದಿತ್ತೆ ಐಟ್ಲ ಬೇತೆ ಬೇತೆ ಜವಾಬ್ದಾರಿ ಜಿಲ್ಲಾ ಮಟ್ಟದ ಜವಾಬ್ದಾರಿ ಇರ್ತದೆ ಐದು ಬುಕ್ಕ ನಮ್ಮ ಹಿರಿಯರು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಕರ್ನಾಟಕದ ಡಾಕ್ಟರ್ ಪ್ರಭಾಕರ್ ಭಟ್ರು ಬಂದಿರಿ ಈ ನಾನೊಂದು ವಿಶ್ವ ಹಿಂದೂ ಪರಿಷತ್ತದ ಹಿಂದೂ ಧರ್ಮದ ಬಗ್ಗೆ ಕೆಲಸ ಮಾಡ್ಕೊಡೋದು ಆ ಪ್ರಕಾರ ವಿಶ್ವ ಹಿಂದೂ ಪರಿಷತ್ತದ ನನ್ನ ಸಕ್ರಿಯ ಕಾರ್ಯಕರ್ತೆ ಆದಿ ತಾಲೂಕದ ಅಧ್ಯಕ್ಷ ಆದಿ ಇತ್ತೆ ಜಿಲ್ಲೆದ ಗೋರಕ್ಷ ಪ್ರಮುಖ ಉನ್ನತವಾದ ಜವಾಬ್ದಾರಿ ನಿರ್ವಹಣೆ ಮಾಡ್ಕೊಂಡಲ್ಲೇ ಏತೇತೋ ಹೋರಾಟಗಳಲ್ಲಿ ಭಾಗವಹಿಸಿನೇ ನಾನು ಅಯೋಧ್ಯೆ ಚಳವಳಿ ಅಯೋಧ್ಯೆಗೆ ಹೋದು 10 ದಿನ ಇರ್ತದ ಹೋರಾಟ ಕುರ್ತು ಗಲಾಟೆ ಕುರ್ತುಗು ಇಟ್ಲ ಪಾಲ್ಪಡೆ ನಿಂತಿರೋಜಿ ಸಂತೋಷ ಸಮಾಧಾನ ಸಂತೃಪ್ತಿ ಉಂಟು ಅಂಜನ ರಾಮ ಸಿತ್ತು ಉಳಿಸಿ ಆ ಹೋರಾಟದ ಮುಂಚೂಣಿ ಇರ್ತದೆ ನಡೆಪುದು ಅವನು ಪ್ರತಿಭಟನೆ ಭಾಗವಹಿಸುವ ದತ್ತಪೀಠ ಇಪ್ಪು ಇನ್ನು ನಾನಾ ಸಾಮಾಜಿಕ ಉಂಡ ಧಾರ್ಮಿಕ ಉಂಡವು ಮಾತ ಮತ್ತೊಂದು ಎಂಕಲ ನೇತ್ರಾವತಿ ಅವಕ್ಕೆ ದುಂಬು ನದಿ ತಿರುವುದಲ ದುಂಬು ಐಕೊಂಜಿ ಬಹು ಉಪಯೋಗಿ ಆಣೆಕಟ್ಟು ಕಟ್ಟಣ ಯೋಜನೆ ಜಾರಿ ಆಗಿದ್ದೇನೆ ಐಕೆ ಇಡೀ ತಾಲೂಕು ಮಟ್ಟದ ಸಂಘಟನೆ ಮಲ್ಪದು ಹೋರಾಟ ಮಲ್ಪ ಹೋರಾಟ ಸಮಿತಿ ರಚನೆ ಆಗಿದ್ದೇನೆ ತಾಲೂಕು ಮಟ್ಟದ ಐಟಿಯ ಪ್ರಧಾನ ಕಾರ್ಯದರ್ಶಿ ಅದು ಭಾರಿಯಾತು ಹೋರಾಟ ಪ್ರತಿ ಗ್ರಾಮ ಸಂಘಟನೆ ಮಲ್ಪದ ಹೋರಾಟ ಮಲ್ಪದ ಅನುಭವ ಉಂಟು ಅದಕ್ಕೆ ನದಿ ತಿರುವು ಪ್ರತಿಭಟನೆ ಸಂಬಳ ಉಳಿಸಿ ಇಂಚಿನ ಮಾತ ಸಾರ್ವಜನಿಕ ಕಳಕಳಿತ ಉಂಡ ಐಟ್ ಮಾತಾಡ್ಲ ಐಟ್ ಸತ್ಯಗೂ ನಮ್ಮ ಇಡೀ ಜಗತ್ತಿನ ಕಾಡುನಂಚಿನ ಒಂದು ವೈರಸ್ ಕೊರೋನಾ ಮಹಾಮಾರಿ ಕೊರೋನಾದ ವಿರುದ್ಧ ನಮ್ಮ ಹೋರಾಟ ಮಲ್ಪದ ಜೊತೆಗೆ ಕಲಾವಿದರ ವೃತ್ತಿ ಬದುಕಿಗೆ ತೊಂದರೆ ಆದಗಿನಿ ಭಾರಿ ಮಲ್ಲ ಹೊಡೆತಕ್ಕಿನೇ ಕಲಾವಿದರಿಗೆ ಗೆಜ್ಜೆ ಕಟ್ಟಿನ ಅವು ಜಾನಪದ ಇಪ್ಪು ಯಕ್ಷಗಾನ ಇಪ್ಪು ನಾಟಕ ಇಪ್ಪು ಕಲಾವಿದೆ ಪನ್ಪುನ ಪುದಾರ್ಡು ಗುರುತಿಸವನ ವ್ಯಕ್ತಿನಗಳು ಈ ಸಮಾಜದ ಎರುಳಿದ ಅದು ಭಾರಿ ಮಲ್ಲ ಹೊಡೆತ ಬಂದ ಚೇತರಿಸೇರೆ ಸಾಧ್ಯమైన పెట్టి తిన్ననకులు కళావిద పండుగ గురుకిసాయి ఒక రైతు ఎండల ఆయన రైతు ಕೆಲಸಕ್ಕೂ ತಾಲ ತೊಂದರೆ ಈ ಕೋಡೆಲ ಮಲ್ಪುತ್ತೆ ಇನಿಲ ಮಲ್ಪುದು ಎಲ್ಲೆಲ್ಲ ಮಲ್ಪರೊಳ್ಳೆ ಒಂದು ರಿಕ್ಷಾ ಡ್ರೈವರ್ ಈ ರಿಕ್ಷಾ ಕೋಡೆ 1 ತಿಂಗಳು 2 ತಿಂಗಳು ಉಂಟು ಎಲ್ಲರಿಗೂ ಬೆನ್ನೇರೆ ಅವಕಾಶ ಉಂಟು ತುಂಬಾ ಸಂಪಾದನೆ ಇದ್ದಿನ ಬೆನ್ನೇರೆ ಅವಕಾಶ ಉಂಟು ಕಲಾವಿದರ ಬದುಕು ಅಂಚತ್ತು ಪರಾವಲಂಬಿ ಬದುಕು ಬೊಕ್ಕೊರಿ ಸಂಘಟಕ್ಕೆ ಲೆತ್ತದ ಕಾರ್ಯಕ್ರಮ ಕೊರಿಯನ್ನ ಮಾತ್ರ ಕಲಾವಿದ ಬದುಕು ಪಾಲ್ಪಡುವಲ್ಲಿ ಈಗಿಂದ ಯಾರು ಎಂಚ ಬದುಕೋಡು ಬಂದ್ಬಿಡ ಪ್ರಶ್ನೆಗೆ ಉತ್ತರ ಖಂಡಿತ ಇದ್ದಿ ಸರ್ಕಾರ ನಿಟ್ಟ ಬಗ್ಗೆ ಭಾರಿ ಕೆಲಸ ಮಲ್ಪಡು ಬಂದ್ಬಿಡ ನಿಟ್ಟಿದೆ ಒಂದು ಯಾಪೆ ಮೇಳನ್ನ ಯಜಮಾನಿಯರ ಕಲಾವಿದರಿಗೆ ಪೂರ ಒಟ್ಟು ಮಾಡ್ತದೆ ನಿಯೋಗಬಹುದು ಸರ್ಕಾರದ ಗಮನ ಸೆಳೆಯುವ ಕೆಲಸ ಮಲ್ಕೊಂಡ್ಲೆ ಅವು ಏತ ಪ್ರಯೋಜನ ಕೊರ್ಪುಡು ಫಲ ಕೊರ್ಪುಡು ಗೊತ್ತಿದೆ ಅಂತೂ ನಮ್ಮ ಒಂದು ಪ್ರಯತ್ನ ಕಲಾ ಸರಸ್ವತಿ ಅನುಗ್ರಹ ಮಾಡ್ತಂದ ಕಲಾವಿದನ ಬದುಕು ಎಲ್ಲ ಭಿಕ್ಷಾಪಾತ್ರೆ ಪತ್ತೊಂದಕ್ಕೆ ಆವಡು ಪಡ್ಬಿಡ ಒಂದೇ ನಮ್ಮ ಆಶಯ ಹೊರತು ನಂಕದಾಲಯದ ಪ್ರಯೋಜನ ಪಡುವುದು ಪಾಪ ಬಾಡಿಗೆದಿಂದ ಉಳ್ಳೇರು 2-3 ಜೋಕುಲಗಳಿಗೆ ಶಿಕ್ಷಣದ ಬಗ್ಗೆ ಯೋಚನೆ ಇಪ್ಪು ಅದನ್ನ ಹಾಕೊಳ್ಳಿ ಓಣ ಯೋಜನೆ ಪಾಡದೆ ಒಂದು ಅಕಲ ಸಂಪಾದನೆ ಒಂದು ಯಾತ ದುಡ್ಡು ಖರ್ಚು ಮಾಡ್ತಿದ್ದೀರಿ ಸಾಲದ ಖರ್ಚು ಮಾಡ್ತಿದ್ದೀರಿ ಐನು ಪಿರ ಪಡೆಪಣದ ಬಗ್ಗೆ ಸಾಧಿಜ್ಯ ಅಂದ್ರೆ ಇನ್ನು ಅಸಹಾಯಕ ಸ್ಥಿತಿ ಇಪ್ಪೇರಿ ಅಂಚಿನ ಕಲಾವಿದರಿಗೆ ದಾದಾನು ಒಂದು ಸಹಾಯ ಆವು ಪಡ್ಬಿಡೋ ಉದ್ದೇಶಡು ಸರ್ಕಾರದ ಗಮನ ಸೆಳೆಯುವ ಕೆಲಸ ಮುಂತೊಂದುಲ್ಲೆ ಅದಕ್ಕೆ ಕಲಾ ತಂಡದಕ್ಕೂ
ಸಪೋರ್ಟ್ ಕೊರೊಂದಿಲ್ಲ ಒಂದು ವೇಳೆ ಅಂಚಿನ ಅನಿವಾರ್ಯತೆ ಎಲ್ಲ ಪ್ರತಿಭಟನೆ ಕೆಲವು ನಮ್ಮ ಪ್ರಜಾಪ್ರಭುತ್ವದು ಪ್ರತಿಭಟನೆಗೆ ಮಾತ್ರ ಮಹತ್ವ ಉಂಟು ಬಂದು ನಮ್ಮ ಕಿರಿನ ಕಟ್ಟು ಸತ್ಯ ಅಂಚಿನೊಂಜಿ ಸಂದರ್ಭ ಬತ್ತನ್ನ ಸರ್ಕಾರದ ಗಮನವನ್ನು ಸೆಳೆವನ ಪ್ರತಿಭಟನೆ ಮಲ್ಪರ್ಲ ಒಂದು ವೇದಿಕೆ ಅವರು ಬಂದ್ಬಿಡ ಉದ್ದೇಶ ಉಂಟು ನಮ್ಮೊಟ್ಟಿಗೆ ಅಂಚಿನ ಸಂದರ್ಭ ಬತ್ತನ ಮಾತ ಕಲಾವಿದೆಲ್ಲ ಕೈ ಜೋಡಿಸುವವರು ಬಂದ್ಬಿಡ ವಿಶ್ವಾಸ ಉಂಟು ಈ ಬಗ್ಗೆ ಈ ಕೊರೋನಾದ ಮಹಾಮಾರಿದು ಕಲಾವಿದರು ಬೇನೆ ಅನುಭವಿಸಿನಂಚಿನ ಹೊರತುಡು ಮಾತೆರೆದು ದುಂಬು ಸೊರ ಲಕ್ಕಾಯಿನಾರು ಅಶೋಕ್ ಶೆಟ್ರು ಪಂಪಿ ನಾವು ಇತ್ತದ ಈ ವಾಟ್ಸಪ್ ಬರ್ಪಿ ನಾವು ಒಂಜಿ ಸದಾನಂದ ಗೌಡ್ರ ಪಾತೆರ್ದಿನ ವಾಟ್ಸಪ್ ಮೆಸೇಜ್ ಮಸ್ತ್ ವೈರಲ್ ಆದೊಂದು ಮಾತೆರೆಗಳು ಗೊತ್ತಿತ್ತಿನ ವಿಚಾರ ಈ ಕಲಾವಿದರ ಬಂಗದ ಬಗ್ಗೆ ಕೇಂದ್ರ ಸಚಿವರ ಪಾತೆರ್ದಾರು ಏಪಲ್ಲ ಆ ಕಲಾವಿದರಿಗೆ ಬಂಗ ಆನಂದ ಗೊತ್ತಾಯಿನಲ್ಪ ಅವ್ರು ಮುಂಚೂಣಿ ನೀಡಿತ್ತದ ಪಾತೆರ್ದಾರು ನೇರು ದುಂಬುಲ ಪಾತೆರ್ದಾರು ನನಲ ಪಾತೆರ್ದಾರು ದಯಪಂಡ ಈರೇ ಪಂಡಿಲಕನೆ ನಮ್ಮ ಮಾತಿರ್ಲ ಯಾರಲ್ಲ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಅವ್ರಿಗೆ ಸ್ವಯಂ ಸೇವಕ ಅದು ಬೈದಿನಕಲ್ ಅವು ನಮ್ಮ ನೆತ್ತ ಇಪ್ಪಡು ಅಣ್ಣ ಇರ್ನ ಈ ಸುದೀರ್ಘವಾಯಿನ 43 ವರ್ಷದ ಈ ರಂಗಪಯಣೋಡು ಇರೆಗ್ ತಿಕ್ಕಿನಂಚಿತ್ತಿ ಮಾನಾದಿಗೆ ತಮ್ಮನ ಪ್ರಶಸ್ತಿಲಿನ ಬಗ್ಗೆ ಒಂಚೂರು ತಿರಿಪವರ ಸನ್ಮಾನ ಪಂಪಣವು ನಮ್ಮ ಮಲ್ಪದ ಬೇಲೆಗೆ ತಿಕ್ಕನ ಪುರಸ್ಕಾರದ ಎನ್ನಿನ ಜೊತೆಟ್ಟು ನನಾತು ಸಾಧನೆ ಮಲ್ಪಲೆ ಬಂದದ್ದು ಎಚ್ಚರಿಸೋಣ ಬೇಲೆ ಯಾನ್ ಎನ್ನಿವೆ ಎಂಕ್ ಸಾಧಾರಣ ಆಜಿನೋದು ಅಜಂತ ಇವು ಮಟ್ಟ ಸನ್ಮಾನಲಾಂಡ್ ಬೊಕ್ಕ ಕೆಲವಾರು ಬಿರುದುಲು ಕೊರದು ಸನ್ಮಾನ ಮಾಡ್ತೇರಿ ಸರ್ಕಾರದ ಮಟ್ಟಡು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಅಖಿಲ ಭಾರತ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಪ್ರಶಸ್ತಿ ತಾಲೂಕು ಪ್ರಶಸ್ತಿ ಕನ್ನಡ ಸಾಹಿತ್ಯ ಸಮ್ಮೇಳನ ಪ್ರಶಸ್ತಿ ಇತ್ಯಾದಿ ಇತ್ಯಾದಿ ಸ್ವಾತಂತ್ರ್ಯ ಸ್ವರ್ಣ ಜಯಂತಿ ಪ್ರಶಸ್ತಿ ಇಂಜಿನ ಮಾತ ತಿಕ್ಕಲು ಒಟ್ಟೊಂಜಿ 600 ಕೆಲ್ರೆ ಪ್ರಶಸ್ತಿ ಈತನ ಎಂಕ್ ತಿಕ್ಕೇಳಿ ಬಂಗಾರದ ಉಂಗುರ ದೀದಿ ಪ್ರಶಸ್ತಿ ಕೊಡ್ತೇರಿ ಬಂಗಾರದ ಪದಕ ಬಾರದಿ ಸನ್ಮಾನ ಮಾಡ್ತೇರಿ ಬೇತೆ ಬೇತೆ ಸ್ವರೂಪಡು ಗುರುತಿಸದಿರು ಸಮಾಜಕ್ಕೂ ನಮ್ಮ ಆ ಕಾರಣಕ್ಕೂ ಏಪಲ ಋಣಿಯಾದಿ ಕೊಡು ಬಂದ ಎನ್ನೊಂಜಿ ಅನಿಸಿಕೆ ಭಾವನೆ ಎಂಚಿನೊಂಜಿ ಪಾತ್ರ ಪಂಡರನ್ನ ಈ ಆ ಪ್ರಶಸ್ತಿ ದೆತೊಂಡಿರ್ತಾರಲ್ಲ ಅವು ಎಂಕ್ ಸಂದಿನತ್ ಸಮಾಜಕ್ಕೂ ಸಂದಿನ ಪಂಪಿನಂಚಿನ ಆ ಉನ್ನತ ವಿಚಾರ ಅಣ್ಣ ಈ ಇರ್ನ ದೆಟ್ಟು ಯಕ್ಷಗಾನದ ಇರ್ನ ಈ ಪಯಣೋಡು ಜಾತಿ ಜೋಕ್ಲೆಗ್ ಕಲ್ಪದೆ ಆ ಮೂಲಕ ಸಮಾಜವರದ್ದು ಪಡೆತೀನಿ ಅಂತ ಎಲ್ಲ ಪಿರ ಕೊರ್ತೆ ಪಂಪಿನಂಚಿನ ಸಾರ್ಥಕ ಭಾವನೆ ಉಂಡು ಒಂದೇ ಕಡೆ ಬಂಡಾರು ನೆಟ್ ಈರ್ ತಯಾರು ಮಂತಿನಂಚಿನ ಶಿಷ್ಯ ಪರಂಪರೆ ಉಪ್ಪು ಐಟೊಂಜಿ ಏರ್ನ ಒಂಜಿ ಪುದರ್ನ ಒಂಜಿ ಆತ ಪುದರ್ನ ಪನಿಯರ ಇಚ್ಛೆ ಪಡೆ ಪರನ್ನ ಇರ್ನ ಶಿಷ್ಯರಾದ ಇನಿಕ್ ಸಮಾಜೋಡು ಪುದರ್ ಪಡೆದು ಉಲ್ಲೇರು ಪಂಪಿನಕು ಯಾನ ಯಕ್ಷಗಾನದು ಗುರುಸ್ಥಾನನು ಪಡೆದು 25 ವರ್ಷದುಂಡು ಅವಾಗ ಮರ್ಯಾತ್ ಜಬಣೆ ತಯಾರಿ ಮಾತೆಲ್ಲಕಲು ವೃತ್ತಿ ಬದುಕು ಬದುಕಿರಿ ಯಾನ ಅಪ್ಪನಕಲಿ ಪಡ್ಡೋದಿಟ್ಟೆ ಯಕ್ಷಗಾನ ಪೂರ್ಣನಿಕೆಲ್ಲ ಬದುಕಿಗೆ ಸ್ವೀಕಾರ ಮಾಡ್ಕೊಚ್ಚಿ ಹವ್ಯಾಸದ ಜೀವನೆ ಆಸಕ್ತಿ ಪಡೆ ಯಕ್ಷಗಾನದ ಬಗ್ಗೆ ಅಭಿರುಚಿ ಪಡೆ ಪೂರ್ಣ ಪ್ರಮಾಣದ ಕಲಾವಿದರ ನೆಟ್ಟಿ ಬದುಕಿದ ಭದ್ರತೆ ಇಜ್ಜಿ ಅದಕ್ಕೆ ಬೇತ ವೃತ್ತಿಲ್ಲ ತೋಲಿನ ಪಂಪನ ನೆಟ್ಟಿದೆ ಬಹುತೇಕ ಜನಕಲು ಜವನೇರಿ ಅಂಚ ಬೇತ ವೃತ್ತಿಗೆ ಅನಿವಾರ್ಯವಾದ ಗೊತ್ತೊಂಡೇವಿ ಒಂಜಿ 2-3-4 ಜನ ಕಲಾವಿದರಕಲು ಉಳ್ಳರಿತೆ ರಂಗಭೂಮಿಡು ಬೆಂಬನೆಟ್ಟಿ ಉರಿತೆ ಬಡಗುದು ಇಟ್ಟಡು ಕಡಬ ಪೂಪ ಬಂದನ ಅವರಿಗೆ ಹಾಸ್ಯ ಪ್ರಸಿದ್ಧ ಹಾಸ್ಯಗಾರ ಮಂದತಿ ಬೇಡೋದು ಆಯ್ನ ನೇರ ಶಿಷ್ಯ ಶಿವರಾಮ್ ಕೊಡ್ಬರ ಅವ್ರಿ ಆಯ್ತು ಕರಿ ವರ್ಷದ ಬುಕ್ಕ ಇಂಚಿ ವೇಷ ಮಾಡ್ತಂದಿಜ್ಜಿ ಆಯ್ನ ಬೇಟದಾದರ ಎಂಟೆ ಬೇಲಿ ಪೋಂದಲ್ಲಿ ಬೊಕ್ಕ ಬೇತರ ಉಳ್ಳರಿ ಜವನೇರಿ ಎಲ್ಲೆಲ್ಲಿ ಪ್ರಯತ್ನ ಉಳ್ಳರಿ ಪ್ರಸಿದ್ಧಿ ಬೈಯೇರಿ ಪ್ರಸಿದ್ಧಿ ಬರೋಣ ನಾವು ಮನಗನೆ ಪೂರ್ಣ ಪ್ರಮಾಣದಕ್ಕೆ ತೊಡಗಿಸಿಕೊಳ್ಬಹುದು ಯಾನು ಸಂಪೂರ್ಣ ಯಕ್ಷಗಾನನೇ ಅವಲಂಬಿಸದೆ ಯಕ್ಷಗಾನದ ನೆರೆಯಲ್ಲೇ ಬದುಕಿನ ಇಳಿಮುಟ್ಟ ಅಂಚದ್ದು ಏನಾನ ಯಕ್ಷಗಾನ ಕಲಾವಿದರು ಗುರುತಿಸುವ ಅಲ್ಪ ಅವಳು ಒಂದು ಕಾರಣ ಆದಿತ್ತು ನೆನವೆ ಇತ್ತ ಹೊಸ ಜವನೇರು ಬರ್ಪಣಗಳು ಕೇವಲ ಪ್ರಸಿದ್ಧಿಗೆ ಬರ್ಪೇರಿ ನೆಟ್ ಪೂರ್ಣ ಪ್ರಮಾಣದು ತೊಡಗಿಸೋದಿರಿ ಪ್ರಯತ್ನ ಬಾರಿ ಕಡಿಮೆ ಇತ್ತು ಬರೋದಾದ ಸಾಧನೆ ಬಹುದು ತ್ಯಾಗ ಬಹುದು ಅವು ಈ ತಪಸ್ಸು ಗೆಲಕಬಹುದು ಇತ್ತ ತಕ್ಕಲು ಬರ್ಪುಡ ಜವನೇರು ಪೂರ ಪ್ರಸಿದ್ಧಿಗೆ ಇಲ್ಲಿ ಒಂಜಿ ಹೆಜ್ಜೆ ಕಲ್ಪಬಿಟ್ಟು ಎಲ್ಲ ಇಂಕ ವೇಷ ಇಂಚಿನ ರಂಗ ಪ್ರವೇಶ ಇತ್ಯಾದಿ ಅದೆಲ್ಲ ಆಸಕ್ತಿ ಅವಳ ತಪ್ಪತ್ತು ದಯಮಾಡ ಬೆಳವಣಿಗೆಗೆ ಅವಳ ಪೂರಕ ಅಂಡ ಅವು ಯಾರು ಯಕ್ಷಗಾನ ಬರ್ಪುಡ ಆಳವೈನ ಸಮುದ್ರ ನೆಟ್ಟು
ಏತ್ ಮೀನುಂದಾಂಡಲೊಂಜಿ ಗುರಿ ಮುಟ್ಟಿನ ಸಾಧ್ಯ ಅಂಚಿನ ಒಂಜಿ ಕ್ಷೇತ್ರ ಅದು ಭಾರಿ ಮಾತ್ರ ಸುಧಾರ್ದಕ್ಕೂ ಅಂದೇನ ಶಿಷ್ಯ ಅವರು ಕೂಡ ಎಲ್ಲ ಜನ ಕಡಪ ಪೂಪೂರಿ ಹಾಸ್ಯಗಾರ ಅದು ಪೂಪೂರಿ ಕಚ್ಚ ಪದ ಚಂದ್ರಶೇಖರ ಭಾಗವತಿ ಮತ್ತೊಂದು ಭಗವತಿ ಮೇಳದ ಭಾಗವತಿ ಆಯ್ಲ ಎಲ್ಲ ಶಿಷ್ಯನೇ ಯಕ್ಷಗಾನ ಕಲ್ತದೆ ಆಯ್ತು ಭಾಗವತಿ ಮತ್ತೊಂದು ಅಂತ ಉಳ್ಳರು ಬೇತೆ ಬೇತೆ ಉಳ್ಳರು ಬೇತೆ ಬೇತೆ ಬೇರೆ ಸರಿ ಅಣ್ಣ ಈ ರೀತಿ ಪಂಡಾರು ಪೂರ್ಣ ಪ್ರಮಾಣದ ಕಲಾವಿದ ಐನೇರ್ದವರು ಎಂಕ್ ಈ ಪ್ರಸಿದ್ಧಿ ತಿಕ್ಕಂಡು ಪಡ್ಡದು ಅಂಡ ಆ ಪೂರ್ಣ ಪ್ರಮಾಣದ ಕಲಾವಿದ ಅದು ಬೇತೆ ಉವೆ ಉಪವೃತ್ತಿ ಇಜ್ಜಂದೆ ಈರ್ ಬೈದಿಲ ಬಂಗ ಇರೆಗೂ ಗೊತ್ತುಂಡು ಅಂಚಾದ ಎಲ್ಲ ಶಿಷ್ಯರಿಗೆ ಪಂತಾರು ಸಂಪೂರ್ಣವಾದ ನೇನೆ ನಂಬುದು ಪೊಜಿ ಬೇತೆ ಒಂಜಿ ಉಪವೃತ್ತಿ ನಿಕಲ್ನ ಕೈಟು ಉಪ್ಪಾಡು ಪಂಡದು ಅವು ಖಂಡಿತ ಅಣ್ಣ ದಯಪಂಡ ಕಲಾವಿದರಿಗೆ ನಿಜವಾದ ಇನಿತ್ತ ದಿನೊಟ್ಟುತ್ತಲೇ ನಮ್ಮ ಇತ್ತು ಬಂಗ ಪೂರ್ಣಾಗ ಓಲಾಡಲ ನಮ್ಮ ಕೈ ಪತ್ತನ ಇತ್ತಲ್ಲ ಆ ಉಪವೃತ್ತಿ ಒಂಜಿ ಇತ್ತದು ಒಟ್ಟಿಗೆ ನಮ್ಮ ಹವ್ಯಾಸನು ಪತ್ತೊಂದು ಬತ್ತಲ ಎಡ್ಡೆ ಪಂಪಿನಂಚಿತಿ ಪಾತೆರ ಅಣ್ಣ ಇನ್ನ ಕೌಟುಂಬಿಕ ಜೀವನದ ಬಗ್ಗೆ ಒಂಜಾಯತ್ ಎಂಕ್ಲನ ಕಲಾವಿದರಿಗೆ ತಿಳಿಪವರ ಎಂಕ್ ಮದುವೆ ಆದನೆ ಕಾಸರಗೋಡದ ಕುಂಬಳದಲ್ಪ ಕುಡಾಲು ಗುತ್ತುಂದು ಅಲ್ಪದ ಕೃಷಿಕ ಕುಟುಂಬದ ಎಡ್ಡ ಇಲ್ಲಲೆ ಕುಡಾಲು ಗುತ್ತು ಮೀನ ಮನ್ಪನಾಲಿ ಎನ್ನ ಬಿಡಿದ್ವಿ 2 ಜನ ಜೋಕುಲು ಮುಂದೈ ವಿಕ್ರಮ ಮೇಡದರಿ ಐ ಡಿಗ್ರಿ ಅದು ಸ್ವಂತ ಉದ್ಯೋಗ ಮಲ್ತೊಂದುಲ್ಲೆ ಬೊಕ್ಕ ಮಗಳೇ ರಮ್ಯ ಅಂದಿ ಕನ್ನ ನವೆಂಬರ್ 3 ತಾರೀಕಿಗೆ ಆಲೇನೆ ಪುತ್ತೂರು ஒரு ಕೃಷಿಕ ಕುಟುಂಬದ ಬೇಲೆಡಿ ಪುನಃ ವ್ಯಕ್ತಿಗೆ ಬೊಕ್ಕ ಇಲ್ಲದ ಸಂಸಾರ ಕನ್ನಡ ಬಿಡಿಸಿ ನಮಗೆ 3 ಜನ ಇತ್ತ ಇಲ್ಲಲ್ಲ ಕೃಷಿ ಉಂಡು ಅಂತ ತೋಟ ಉಂಡು ಅಂತ ಕಂಡ ಸಾವಳಿ ಮಲ್ಪೆ ಒಣಸಗಿ ಬೋಡೇನತ್ತೆ ಕಂಡೋಡು ರಡ್ಡಿ ಬುಳೆ ಮಲ್ಪದೆ ಕೃಷಿ ಎನ್ನ ಬದುಕದಂಜಿ ನನಗೆ ಭಾಗನ ಬಂಡದ ಸ್ವೀಕಾರ ಮಾಡ್ತಾ ಎಮ್ಮೆ ನಿಷ್ಠೆ ಮಂತೊಂದಿಲ್ಲ ಅಂಚಾದಿ ಇಂಚಿನ ಈ ಸಮಸ್ಯೆದ ಹೊರತು ಎನ್ನ ಬದುಕಿನ ಊರ ಒಂಜಿ ತಾಜಿ ಅದು ಉರಿದಿನ ಬಂದ ಒಂಜಿ ಒಂಜಿ ಅಭಿಮಾನದ ಪಾತ್ರ ಕಂಡ್ರೆ ಯಾನ ಇಚ್ಛೆ ಬರ್ತದೆ ಅಂದಣ್ಣ ದಯಪಂಡ ಈ ಕೊರೋನಾ ಪನ್ಪಿನೊಂಜಿ ಸೀಕ್ ಬರ್ತದೆ ನಂಗೆ ನಮ್ಮ ಏರು ಪನ್ಪುನಿನೊಂಜಿ ತೆರಿಪಂಡು ಮೂಲತಃ ನಮ್ಮ ತುಳುವೇರು ಕೃಷಿ ಬದುಕದಾಕಲು ನಂಗೆ ಕೃಷಿ ನಮ್ಮ ಬೆನ್ನಿಯೇ ನಮ್ಮ ಜೀವನ ಅವಿನ ಮಾತ್ರ ಬಿಡ್ದು ಒಡೆನ ಪೋದು ಇಂಚಿನ ಆದಿತ್ತ ಇನಿ ಪರ ಊರದ್ದು ಪಿರ ಊರಿಗೆ ಬರ್ರೇದೆ ಆ ಒಂದು ಲೆಕ್ಕ ಅಂಚಿನ ಪರಿಸ್ಥಿತಿನ ಪುರ ತೋಜ ಒಂದುಂಡು ಪಿರ ಜನಕ್ಕೂ ಪಿರ ಕೃಷಿ ದಂಚಿಯ ಪೋಡು ಪನ್ಪುನೇನು ಪ್ರಕೃತಿ ನಂಗೆ ತೆರಿಪ ಒಂದುಂಡು ಸರಿಯಣ್ಣ ಈ ಬರ್ತೋಡು ನನ್ನ ಇಂಗ್ಲನ ಕಿರಿಯ ಕಲಾವಿದರಿಗೆ ಇಂಗ್ಲನ ಕೋಪೆಡುಪುನ ಕಿರಿಯ ಕಲಾವಿದರಿಗೆ ದಾದಾಂಡ್ಲೊಂಜಿ ಕೆಬಿ ಪಾತ್ಯರ ಪನಿಯರ ಇಷ್ಟಪಡೆಪರ ಕಿರಿಯ ಕಲಾವಿದರೆ ಮಲ್ಪುಡ ಏನ ಬೇಲೆ ಒಂಜಿ ಹಿರಿಯ ಕಲಾವಿದರಿಗೆ ಗೌರವ ಕೊರ್ಲೆ ಅಕ್ಕಲ್ನ ಅನುಭವನು ಕೇಳಲೆ ತೂಲೆ ಪಡೆಯಲೆ ಅವು ನಂಗೆ ಮಿತ್ತ ಬೇರೆ ಹಿರಿಯಕ್ಕನ ಅನುಭವದ ವಿಚಾರಗಳು ನಂಗೆ ಮುಟ್ಟಾದೆ ನಂಗೆ ಮಸ್ತ್ ಉಪಯುಕ್ತ ಆಗೋದು ಹಿರಿಯ ಕಲಾವಿದರನ್ನ ಎತ್ತೆತ್ತು ಅನುಭವದ ವಿಚಾರಲ್ಲ ಅವು ನಮ್ಮ ಎತ್ತ ನೋಡಿದಾಗ ನಮ್ಮೊಂದು ಶಿಷ್ಯರ ಲೆಕ್ಕ ತಗ್ಗದೆ ಬಗ್ಗದೆ ವಿನಯತೆ ಇಟ್ಟುಂದಾನ ಮಾತ್ರ ఆయన ಮಾತ ಪಡೆಯೋಂಡ್ರೆ ಸಾಧ್ಯತೆ ಉಂಟು ಆ ಒಂಜಿ ಸಂಸ್ಕಾರ ಹಿರಿಯ ಕಲಾವಿದರಿಗೆ ಬರ್ತದಂದ ಹಿರಿಯರು ಪಾರ್ದು ಕೊಡ್ತಾನ ತಾದಿ ಪೋಪುನಕ್ಕೆ ಅಕ್ಕನ ಆಶೀರ್ವಾದ ಎಪ್ಪಲ ತಿಕ್ಕು ಬೊಕ್ಕ ಇನಿ ಕೋಡದಾದ್ರ ಮಂಡ ಹಿರಿಯ ಕಲಾವಿದರಿಗೆ ಹಿರಿಯಕಲು ಒಂಜಿ ಗೌರವ ಕೊರ್ಪುಣ ಬಾರಿ ಕಡಿಮೆ ಅಂದ್ರೆ ಅವು ನಮ್ಮ ಎಡ್ಡ ಲಕ್ಷಣ ಮುಖ್ಯವಾದ ಹಿರಿತಾನೋನು ಗೌರವ ಭಾವನೆ ತೂಪುನಲ್ಪನೆ ఆయన ಬೆಳವಣಿಗೆ ಉಂಡೊಂದು ಯಾನ ತೆರೆಯುವ ಮಂಚಿನ ಒಂಜಿ ಕಟ್ಟು ಸತ್ಯ ವಿಚಾರ ಸತ್ಯವಾದ ಆವಡ ಈ ಕಲಾ ಬದುಕದ ಬಗ್ಗೆ ಕಲಾವಿದೆ ಆದುಪ್ಪನ ಬಗ್ಗೆ ಪೆರ್ಮೆ ಪಡೆಯುವ ತೊಟ್ಟುಗು ಕಲಾ ಬದುಕದ ಬಗ್ಗೆ ಒಂದು ಜಾಸ್ತಿ ಇರ್ನ ವಿಚಾರಲೇನು ಎಂಕ್ಲಡ ಪಟೊಂಡಾರು ಐ ತೊಟ್ಟುಗು ಕಿರಿಯ ಕಲಾವಿದರಿಗೆ ಮಾರ್ಗದರ್ಶನ ಕೊರಿಯಾರು ಕೃಷಿಯೇ ನಮ್ಮ ಬದುಕು ಪನ್ಪುನ ಎಂಚ ಪಡೆದು ಸೂಕ್ತವಾದ ಸೂಕ್ಷ್ಮವಾದ ತಿರಿಪಾಯರು ಅಣ್ಣ ಈ ರಂಗಭೂಮಿ ಕೋಪೆದ ಮಾತ ಕಲಾವಿದರನ್ನ ಪರವಾದ ಇರೆಗ್ ಉಡಲೋರ್ಮೆ ಸೊಲ್ಮೆ ಸಂದ ಒಂದು ಎಂಕಲೊಟ್ಟಿಗೆ ತೊತ್ತು ಪಾತಿರ್ನೇಕ್ ಧನ್ಯವಾದಗಳು ನಾನು ನಿಖಲ್ನೊಟ್ಟಿಗೆ ಈತ ಪುರ್ತು ಪಾತ್ರ ಅವಕಾಶ ಬಂದು ನಿಖಲಿಗಳ ಕೋಪದ ಕಿಲಿಗಳ ಮಾತ ಕಲಾವಿದರಿಗಳ ರಂಗಭೂಮಿದ ಪರವಾದ ಯಾನೆ ಅಭಿವಂದನೆ ಸಲ್ಲಿಸದೆ ನಿಖಲಿಗೆ ಬರ್ಗಣಿ ಆದುಂಡೆ ನಮಸ್ಕಾರ.